ಅಷ್ಟಮಿಗೆ ಪ್ರಿಪರೇಷನ್ ಪೂರ ಆತಂಡು ತುಲೆ ಮುಲ್ಪ ಪದಂಗಿ ನೀರಿಗೆ ಪಾಡ್ತಂಡು ಬೊಕ್ಕ ಮುಲ್ಪ ಕಡಲೆ ನೀರಿಗೆ ಪಾಡ್ತಂಡು ವೆಜಿಟೇಬಲ್ಸ್ ಕೋಡೆ ಇಂಕಲ್ ಒಂಚೂರು ಶಾಪಿಂಗ್ ಪೂರ ಮಂದ ಇಕ್ಲೆಗೆ ಇಂಕ್ಲೆ ಬೊಕ್ಕ ತಿಕ್ಕುವ ನಮ್ಮ ತುಳುನಾಡದ ಪರ್ಬ ಅಷ್ಟಮಿ ಪಂಡಿ ಬೊಕ್ಕ ತಾರಾಯದ ಕಟ್ಟ ಇಜ್ಜಿಂದಾನ ಮಜಾ ಇಜ್ಜಿ ಅಂಚೆತ್ತೆ ಒಂಜಿ ಮೂಲೊಂಜಿ ನಮ್ಮಲ್ಪನೆ ಇಲ್ಲದಲ್ಪನೆ ಒಂಜಿ ತಾರಾಯದ ಕಟ್ಟ ಅವನು ಉಂಟು ಅಲ್ಪ ಬೈದೈತೆ ತೂಕ ತಾರಾಯದ ಕಟ್ಟ ಎಂಚೋಣು ಸುಮಾರು ಸಮಯ ಅಂತ ತಾರಾಯದ ಕಟ್ಟ ತೂವಂದೆಲ್ಲ ತೂಕ ತಾರಾಯದ ಕಟ್ಟ ಎಂಚೋಣು ಬಂದು ಮಸ್ತ್ ಖುಷಿ ಆಪುಂಟು ಏರೆ ದಯಪಂಡ ಒಂಜಿ ನಮ್ಮ ಪರ್ಬದ ಬಗನೆ ಮಂತು ಅರೆ ತೂಕ ಎಡ್ಡೆ ಇಂಟ್ರೆಸ್ಟಿಂಗ್ ಇತ್ತು ಬಲಿ ತುಲೆ ಇಂದು ಮೂಜಿ ತಾರಾಯಿಗೆ 100 ರೂಪಾಯಿ నేకొందు మార్క్ దయపాడు నించే ಇಲ್ಲಡ ಅಷ್ಟೇಮಿಗೆ ಒಂಜಿ ಸೈತಿನಕ್ಲೆ ಬಳಸುವ ಕ್ರಮ ಉಂಟು ಅಂಚ ಐತೆ ಸೈತಿನಕ್ಲೆಗೆ ಬಳಸದಾಂಡ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಗಳು ಮಾತೆರೆಲ್ಲ ಎಂಕ್ಲೆಂಚ ಮಂತೊಂದುಲ್ಲಾರ್ ಪಂಡದು ಎಂಕ್ಲೆಗ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಕಲೆಲ್ಲ ದಾದ ಸ್ಪೆಷಲ್ ಪೂರ ಮಂದಾಂದು ಇಕ್ಲೆಗ್ ಇತ್ತ ತೊಚ್ಪಾವೇನ ಇದು ಕಚ್ಚಂಬಾರು ಐದು ಬೊಕ್ಕ ಚಟ್ನಿ ಮಂತದ ಸಾಂಬಾರು ಮಂತದ ಸಾಂಬಾರು ಪೂರ ಮಿಕ್ಸ್ ಪಾಡ್ದು ಮಂದಿ ಐದು ಬೊಕ್ಕ ಪದಂಗಿ ಬೊಕ್ಕ ಬೀಜ ಪಾಡ್ದು ಸುಕ್ಕ ಮಂದ ಇದು ಬೊಕ್ಕ ಕಡ್ಡೆಲ್ಲ ಮಣ್ಣುರ್ಲಿಲ್ಲ ಸುಕ್ಕ ಬೊಕ್ಕ ಲತ್ತನೆ ಉಪ್ಪು ಕರಿ ಬೊಕ್ಕ ಬೆಂಡೆಕಾಯಿ ಬೊಕ್ಕ ಅಂಬಡೆ ಪುಳಿ ಮುಂಚಿ ಉರ್ಪೆಲರಿ ಬೊಕ್ಕ ಪಾಯಸ ಸೇಮೆದ ಪಾಯಸ ತುಲೆಯ ಮಂದಿನ ಹಿಡ್ದು ಬೊಕ್ಕ ಮೋಡೆ ಅಪ್ಪಲ ಅಮ್ಮಲ ವನಸ ಮಂತಂದ್ರಲ್ಲ ಎಂಕಲ್ ಒಂಚೂರು ಬೊಕ್ಕ ಮಂದಿ ಎಂಕಲ್ನ ಇಲ್ಲಾಗ ಕೃಷ್ಣ ಜನ್ಮಾಷ್ಟಮಿಗೆ ಬಿನ್ನೇರ್ ಬೈದೇರು ಎಂಕಲ್ನ ನೇಬರ್ ಒಂಜಿ ಹಾಯ್ ಮನ್ಪುಲೆ ಎಂಕಲ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗ್ ಹಾಯ್ ಹಾಯ್ ಎವ್ರಿವನ್ ಎಂಕಲ್ನ ವನಸ್ಪುರ ಆಂಡ್ ಇಲ್ಲಡು ಎಂಕಲ್ನ ಬಿನ್ನೇರ್ಲ ಪೋಯೇರು ನನ್ನ ಅವಂತೆ ಬಿನ್ನೇರು ಕತ್ತಲೆಗೆ ಬರ್ಪೇರು ಅಂಚ ಎಂಕಲ್ನ ಮುಲ್ಪ ಕೈತಲ್ ಸ್ಕೂಲುಡು ಎಂಚಿನ ಉಂಡವು ಕೃಷ್ಣ ಬಾಲಕೃಷ್ಣ ಬಾಲಗೋಕುಲ ಒಂಜಿ ಪ್ರೋಗ್ರಾಮ್ ಉಂಡು ಅಂಚ ಎಂಕ್ಲು ಅಡೆಗೆ ಪೋವೊಂದುಲ್ಲ ಅಂಚ ಅಡೆಗೆ ಪೋಪುನೇರು ತುಂಬು ಒಂಚೂರು ಗಾಡಿಡು ಪೆಟ್ರೋಲ್ ಕಮ್ಮಿ ಆಗ್ತದೆ ಅಂಚ ಪೆಟ್ರೋಲ್ ಅವರ ಪಾಡ್ದು ಕಡೆ ಪೊಕ್ಕ ಅಂಚ ಇಮೀರು ಅನ್ನೇರು ಎಂಚ ಅಂದ್ ಅಷ್ಟಮಿ ಪೂರ ಗಟ್ಟಿಡು ವನಸ್ಪುರ ಆಂಡ್ ಅಂದ್ರೆ ಕೃಷ್ಣ ರಾಧೆಪುರ ರೋಡ್ ಹೋಗು ಕೃಷ್ಣ ರಾಧೆಪುರ ಭಾರಿ ಶೋಕ ಕ್ಯೂಟ್ ರಾಜವೇರು ಪೂರ ಮೇಕಪ್ ಪೂರ ಆದ್ ಪೋಂದಲ್ಲೇರು ಒಂಜಿ ಗಮ್ಮತ್ತು ವನಸ್ಪುರ ಮಂತದು ಎಂಕ್ಲೆ ವನಸ್ಪುರ ಮನ್ಪುನಾಗ ಒಂಜಿ ವಿಡಿಯೋ ಪೂರ ಸಮ ದೆಪ್ಪರ ಆಯ್ತು ದಯಪಂಡ ಅಂದಿತ್ತೆ ಗೆಸ್ಟ್ ನಕ್ಲೆ ಲೆಪ್ಪುನಾಗ ಅಕ್ಕನ ಎದುರುಡು ನಮ್ಮ ಇಂಚ ಪಾತೆರ್ನ ಸರಿಯತ್ತು
ಲೇಪನ ಅಕ್ಲಿಗೆ ನಮ್ಮ ಫಸ್ಟಿಗೆ ಪ್ರಿಫರೆನ್ಸ್ ಕೊಡೋದು ಐದು ಬೊಕ್ಕ ನಮ್ಮ ವಿಡಿಯೋ ಪೂರ ನಮ್ಮನೆ ಅಂಡ ನೋ ಪ್ರಾಬ್ಲಮ್ ಅಂಚ ಅದು ಒಂಚೂರು ತೆತ್ತ ಅಂಡ ರೆಡ್ಡೆ ಅವನು ಮಂತೀರ ಎಷ್ಟಿಲ್ಲ ಅದೇ ಬೇರ್ನ ಫೇವ್ರೆಟ್ ಅಂಕಲ್ ಹೋಯ್ ಬೊಕ್ಕ ನಾನು ಕಡಪೂರ್ನ ಎಂಕ್ಲು ಇಂಚಿ ಬರ್ತೀನಿ ಅಷ್ಟೇ ಮತ್ತೆ ಗಮ್ಮತ್ತಾಡು ನಾ ಮೊಸರು ಕುಡಿಕೊಂಡು ಮೊಸರು ಕುಡಿಕೆ ಉಂಟು ಐದು ಬೊಕ್ಕ ಬರ್ಕೊಂಡು ಚೌತಿ ಅವಾಗ ಈ ಮೇಲೆ ಗಣಪತಿ ಮಾಡ್ದು ಕಡಪು ಇನಿ ಆಕ್ಚುಲಿ ಇನಿ ಪಾಡ್ ಹೊಡಿತೀನಿ ಇನಿ ಕೃಷ್ಣ ಮಾಡ್ದು ಕಡಪು ಹೊಡಿತೀನಿ ಫೋಟೋಶೂಟ್ ಆನ್ ಹೊಡಿತೀನಿ ಕೃಷ್ಣ ಮಾತ್ರ ಟೈಮ್ ಕೊಡು ಈ ಟೈಮಿಗೆ ಮೇಕಪ್ ಲಾಕ್ ಕೃಷ್ಣ ಬಾರ್ದು ಅಂಚ ಐಕ್ಲೆಗ್ ಎಂಕಲ್ ಗಾಡಿಗೆ ಪೆಟ್ರೋಲ್ ಪಾಡ್ದು ಐದು ಬೊಕ್ಕ ಅಲ್ಪ ಸ್ಕೂಲ್ಗೂ ಸ್ಕೂಲ್ ಅದೇವು ಸ್ಕೂಲ್ಗೂ ಎತ್ತನಾಗ ಇಕ್ಲೇನ್ ಎಂಕಲ್ ಮೀಟ್ ಆಪ ಓಕೆ ಬಾಯ್ ಅರಿಯಲಾಗದು ಆವ ಕುಲಮೂರಂಗ ಅರಿಯಲಾಗದು ಆವ ಕುಲಮೂರಂಗ ಅರಿಯಲಾಗದು ಆವ ಕುಲಮೂರಂಗ ಅರಿಯಲಾಗದು ಆವ ಕುಲವೆಂದರಿಯಲಾಗದು ಗೋವಕಾಂತೆ ಹೂಗಳನ್ನು ಕಾಯ್ದನಂತೆ ಹೂಗಳನ್ನು ಕಾಯ್ದನಂತೆ ಕುಲದಲ್ಲಿ ಬಿಸಿದನಂತೆ ಹೂಗಳನ್ನು ಕಾಯ್ದನಂತೆ ಕುಲದಲ್ಲಿ ಬಿಸಿದನಂತೆ ಹೂಗಳನ್ನು ಕಾಯ್ದನಂತೆ ಕುಲದಲ್ಲಿ ಮೃಗ ಪಕ್ಷಿಗಳ ಮರುಳು ಮಾಡಿದನಂತೆ ಕುಲದಲ್ಲಿ ಮೃಗ ಪಕ್ಷಿಗಳ ಮರುಳು ಮಾಡಿದನಂತೆ ಸರಳತನದಿ ಮರಳನಿಗಡಿ ಮರುವ ಮೈದು ಮತ್ತೆ ಹಾಡಿ ಸರಳತನದಿ ಮರಳನಿಗೆ ಆವ ಕುಲವೆಂದರಿಯಲಾಗದು ಗೋವ ಕಾಯುವ ಗುಲ್ಲನಂತೆ ಆವ ಕುಲವೆಂದರಿಯಲಾಗದು ಗೋವ ಕಾಯುವ ಗುಲ್ಲನಂತೆ ದೇವಲೋಕದ ಪಾರಿಜಾತವು ಭೂಪತಿಗೆ ಗಂಗನಂತೆ ದೇವಲೋಕದ ಪಾರಿಜಾತವು ಭೂಪತಿಗೆ ಮೂರು ನಿಮಿಷ ಅವನ ಮರೆಯಲಾಗದಾಯಿತು ಬೀರುತ್ತಿರುವ ಮೋಹಜಾಲ ಚಲಿತವಾಯಿತು ಬಾರಿಸಕಿ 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 ಸುಗುವರಾಗ ಕ್ರೀಡೆಯಾಡುವ ಭಾರತಾಸ್ಯ ಕೃಷ್ಣಗುತ ಬೆರಳನುಗುವ ಶ್ರೀ ಕೃಷ್ಣ ಪರಮಾತ್ಮ ಕಿ ಜೈ बोलो श्री कृष्ण परमात्मा की जय बोलो श्री कृष्ण परमात्मा की जय बोलो
ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಕಾರ್ಯಕ್ರಮದ ನಿಮಿತ್ತ ಕಾರ್ಯಕ್ರಮ ಮಾತ ಸಾಧಾರಣ ಜೋಗುಲು ಶ್ರೀಕೃಷ್ಣ ಪಕ್ಕ ರಾಧೆ ವೇಷ ಪಾಡ್ದು ಮೆರವಣಿಗೆದ ಮೂಲಕ ಇಡಗಿ ಶೋಭಾಯಾತ್ರೆ ಬಂದು ಎತ್ತುವುದು ಇತ್ತ ಶ್ರೀಕೃಷ್ಣ ಪಕ್ಕ ರಾಧೆ ನೆಟ್ಟು ಪ್ರಥಮ ಪಕ್ಕ ದ್ವಿತೀಯ ಬಹುಮಾನ ಪಡೆಯನಂಚಿನ ಎಲ್ಯ ಜೋಗ್ಲೆಡ್ ಪ್ರಥಮ ಭೂವಿಕ ದ್ವಿತೀಯ ದೀತ್ಯ 1ನೇ ಕ್ಲಾಸ್ ಪಕ್ಕ 5 ತೀರ್ಥದಗಳು ಪ್ರಥಮ ಭೂವಿಶ್ ರಾಧೆ ವೇಷಧಾರಿಗಳು ಪ್ರಥಮ ಅನ್ಸಿಕ ಛದ್ಮವೇಷದ ಕೃಷ್ಣ ವೇಷ ಪುರ್ಲಿಯರ್ನ ಮಾಡುವ ಉದ್ದೇಶದ ಐತ ಮಲ್ಲ ಜೋಗ್ಲೇಡ್ ಪ್ರಥಮ ಆರಾಧ್ಯ ಶ್ರೀಕೃಷ್ಣ ವೇಷ ಬೊಕ್ಕ ರಾಧೆ ವೇಷ ಮಾಡಿದ ಮಾತಾ ಜೋಗ್ಲೆಗಳ ಪ್ರೋತ್ಸಾಹಕ ಬಹುಮಾನ ಕೊರದಿಲ್ಲ ಪ್ರೈಜ್ ದೊಡ್ಡಣ್ಣಗಳು ಬರಬಲ್ಲಿ ಪ್ರೈಜ್ ತಿಕ್ಕಣ್ಣಗಳು ಮಾತಾ ಜೋಗುಲ್ಲ ಶ್ರೀಕೃಷ್ಣ ರಾಧೆ ಪಾತ್ರಗಳು ದಯಮಂತದ್ದು ವೇದಿಕೆ ಬಂದದ್ದು ಬಹುಮಾನ ದೊಡ್ಡ ಬಂದಕ್ಕೆ ಇರೋದಿಲ್ಲ. ಸಿಂಧು ಕಲಿವೆ ಕೈಲಾಸ ಗಿರಿಯು ನನ್ನದು ಸಿಂಧು ಕಲಿವೆ ಕೈಲಾಸ ಗಿರಿಯು ನನ್ನದು ದೇಶ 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 ದೇಶವೆಂದು ಸೂಪರ್. ರಾಮನ ನೆಲದಿಂದ ಧರ್ಮದ ನೆಲೆಯಿಂದ ಬೆಳಗಲಿ ಭೂಮಿಯಂಗಳ ಭಾರತಾಂಬೆಯ ಹೆಮ್ಮೆಯ ಮಕ್ಕಳು ನಾವು ನೀವು ಅವರೆಲ್ಲರೂ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡ ಭಕ್ತಿಭೂಷಣ ದಾಸ್, ಶ್ರೀ ರಾಧಸುರಭಿ ಗೋಮಂದಿರ ಗೋವಿನಕೋಟ ಇದರ ಪ್ರಮುಖರು ವೇದಿಕೆಗೆ ಬರಬೇಕಾಗಿ ಕೇಳಿದರು. ಹಾಗೂ ನವನೀತ ಬಾಲಗೋಕುಲ ನೆತ್ತರಕೆರೆ ಇದರ ಅಧ್ಯಕ್ಷರಾದ ಶ್ರೀಮತಿ ವಿದ್ಯಾ ಚಂದ್ರಶೇಖರ್ ವೇದಿಕೆಗೆ ಬರಬೇಕಾಗಿ ವಿನಂತಿ. ಗೋಕುಲಾಷ್ಟಮಿ ಫಂಕ್ಷನ್ ಪೂರ ಆದ್ ಬರ್ನಾಗ ಮಸ್ತ್ ಲೇಟ್ ಆಗ ದಯಪಂಡ ಮಸ್ತ್ ಪ್ರೋಗ್ರಾಮ್ ಪೂರ ಇರ್ತದೆ ಅಂಚೆತ್ತೆ ಒಂಜಿ ರಾತ್ರಿ ಒಣಸ್ ಮಂದು ಮಧ್ಯಾಹ್ನ ಒಣಸ್ ಮಂದು ನಿಕ್ಲೆಗ್ ನಾಲ ಪನ್ನೀರೆ ಸುಮಾರು ಬಗೆ ಕಟ್ಟಿಕೊಂಡು ಮಧ್ಯಾಹ್ನ ಅರ್ಜೆಂಟ್ ಒಣಸ ಅಂದು ಕಿತ್ತೆಂಚ ಅಮ್ಮೊಳ್ಳೆರು ನೆಗ್ಗಿಯರ್ಲೆ ಫ್ರೆಂಡ್ ಒಳ್ಳೆ ನವೀನಿ काय मागवे ना
ಕತಿ ಹಾಯ್ ಮಾಡ್ಕೊಳ್ಳಿ. ನಮ್ಮ ವಿಡಿಯೋ ಬಾಯ್ ಬಾಯ್ ಮತ್ತೆ ಎಲ್ಲ ಒಂಜಿ ಬಾಯ್ ಮಾಡ್ಕೊಳ್ಳಿ.